Hi lovebirds family, guys, good morning ಮಾತೆರೆಗ್ಲ. ಇನ್ನಿತ್ತ ವ್ಲಾಗ್ ದಾದ ಪಂಡ ಒಂಜಿ ಸಾನ್ವಿಗ್ ಒಂಚೂರು ಚೇಂಜಸ್ ಉಪ್ಪಡ್ ಬಂದು ಒಂಜಿ ಪ್ಲೇಸ್ಗೆ ಪೋಂದಿಲ್ಲ. ಆ ಪ್ಲೇಸ್ಗೆ ಯಾನ್ ಕಾಲೇಜ್ ಟೈಮ್ ಪುನಗ ಒಂಜಿ ನಾಲ್ ಸತಿ ಐನ್ ಸತಿ ದಾದನ ಪೋತೇನ ದಾದನ. ಮಸ್ತ್ ಸಮಯ ಆಂಡ್ ಆ ಪ್ಲೇಸ್ ತೂ ಅಂದೆ. ಸೊ ತೂಕಂದ ಆಂಡ್. ಐಕಿದ ಪಿದಾಡ್ದ ಸಾನಿ ಬೊಕ್ಕ ಸಾನಿನ ಅಜ್ಜಿ ಪೂರ ಪಿರೋಡ್ ಕುದೊಂದೇರು ರಾಜರ್ ಗಾಡಿದಲ್ಲ ಎಲ್ಲೇರು. ಸೊ ಪೋಯಿ ಆ ಪ್ಲೇಸ್ ಒಂಜಿ ಪೋಯಿ. ಸರಿ ಗೈಸ್, ಪೋಯಿ ನಮ್ಮ ಇತ್ತಡೆಗ್. ಆ ಪ್ಲೇಸ್ ಓವುಂದು ಪನ್ಪೆ ರೂಟು ತುಕ ತೋಜಾವೆ ನಿಕ್ಲೆಗ್ ಅಂದಾಜಿ. ಮುಲ್ಪ ತಕ್ಲೆ ಸುತ್ತ ತಕ್ಲೆ ಗೊತ್ತಾಪುಂಡವು ನಮ್ಮ ಮುಟ್ಟ ಮುಟ್ಟ ಆನಗನೆ. ಪೋಯ್ತಾರ ಅಜ್ರೆ ಜೈ. ಗೈಸ್, ಇತ್ತು ಬತ್ತ ಎಂಕುಲು ಸುಖಾನಂದ ಶೆಟ್ಟಿ ಪಾರ್ಕ್ ಬುದರ್. ಹೆಚ್ಚಿನಕುಲು ಮುಲ್ಪದಕ್ಲಿಗೆ ತೂದು ಗೊತ್ತಾದಿಪ್ಪು. ಮುಲ್ಪದಕ್ಲು ಮಸ್ತ್ ಜನ ಬತ್ತಿಪ್ಪೇರು. ಜೋಕ್ಲೆ ಪೂರ ಗೊಬ್ಬರ ಪೂರ ಮಸ್ತ್ ಉಂಡು. ಸಾನ್ವಿತೆ ಗೊಬ್ಬು ಚೊಲು ಆಂಡಲಲ್ಲಿ ಒಂಚೂರು ತೋಜಾಗ ಬಂದು ತುಲೆ ವಿರಾಡ್ ಬರೋದಿಲ್ಲ, ರಾಜೆರ್ಲ ಅಮ್ಮಲ್ಲಿ ಬರೋದಿಲ್ಲೇರು. ಗೈಸ್, ಇತ್ತೆ ಪೋಯಿ ಒಂಜಿ ಪಾರ್ಕ್ ಪೋಯಿ ನಮ್ಮ ಎಂಚುಂಡು ತೋಜಾವೆ. ಯಾನೆ ಗೊಬ್ಬುಡ. ಅಂದ್ ಎಂಚುಂಡು ತೋಜಾವೆ. ಪೋಯಿ ಗೈಸ್. ಫ್ರೆಂಡ್ಸ್ನ ಪೂರ ತೂ ಅಂತಂಡಕಲೆ ಎನ್ನು ಓಲ್ ಒಟ್ಟೆ ಒಯ್ದಲ್ಲ ಅಂದು. ಆ್ಯಕ್ಚುಲಿ ಇಗುಲು ಮಸ್ತ್ ಜನ ಬರೋಂತ, ಒಂದು ನಾಲೈದು ಜನ. ಆ್ಯಕ್ಚುಲಿ ಜೋಕುಲು ಪೂರ ಗೊಬ್ಬುನ ಪೂರ ಉಂಡು ಮೂಲು. ಈ ಎಂಚಿನ ನಂಗ್ಲ ಗೊಬ್ಬುಲಿ ಅದೇ. ನಮ್ಮ ಪೊಲಿ ಹೋಜಿ ಪೊಲಿ ಜೆಂಚ ಆತ್ ಬೇಗ ಎಂಚ ಪೊಲಿ. ಸೊ ಪಿರವುಡು ಒಂದುಂಡು ತುಲೆ ತುದೆ ಉಂಡು ತುಲೆ ಮರುವಾಯಿ ಪೂರ ಬರ್ಪುಂಡು ನೆಟ ಜಾಸ್ತಿ ಅದು. ಚನ ಓಡೆ ಬೈದೀನಿ ಬಾಬಾ. ಅಪ್ಪು ಶಾಕ್. ಓಡೆ ಬೈದೀನಿ, ಓಡೆ ಬೈದೀನಿ. ನೀರೆಲ್ಲ ನಾಲ್ಕು ಚಲ್ಲ ಮಾಡ್ಬೋದು. ಚಲ್ಲತ್ತು ಕಾರ್ ಆಯ್ತದಿಲ್ಲಿ, ಕಾರ್ ಆಯ್ತದಿಲ್ಲಿ. ಅದು ನೀನು ಕೈ ಕಾರ್ ಬೆಲ್ಲ ಹಾಕ್ಬೇಕು, ಕೈ ಕಾರ್. ಹಾಂ. ಎಕ್ಸಸೈಸ್ ಮಂತ್ ಪೋಯನಕ್ಕೆ. ಹಾಂ. ಗೈಸ್, ರಾಜರ್ ಫುಲ್ ದೇರ್ತಲೆ ಇಲ್ಲಡಂತೂ ಮಲ್ಪುಜೇರ್ ಎಕ್ಸಸೈಸ್. ಮೂಲ ಆಂಡಲ ಒಂಚೂರು ಎಕ್ಸಸೈಸ್ ಎಕ್ಸಸೈಸ್ ಪೊಲಿಯೋ ಜೊತೆ ಗಟ್ಟಿ ಉಂಡತೆ. ನೆರ್ನೂರು ಅನ್ಕೊಂಡು. ಗಟ್ಟಿ ಉಂಡತೆ. ನೆರ್ನೂರು ಅನ್ಕೊಂಡು. ಮತ್ತೆ ಬಂಜಿ ಪಾಡು ಬಂಜಿ ತುಲೆ ಬೈದೀನಿ. ನಾನು ತುಲೆ ಗೈಸ್ ಒಂದು ಒಂಜಿ ಫೋನ್ ಪೇಪರ್ ಪೂ ಅತ್ತೆ, ಕಾಗಜಿ ಪೂ, ಪೇಪರ್ ಪೂಗೆ ಅವೇ ಪೂ ಅತ್ತೆ. ಮತ್ತೊಂದು ಸೊ ಕಲರ್ ಕಲರ್ ಅತ್ತೆ, ಫುಲ್ ಬ್ರೈಟ್ ಕಲರ್ ಅಂಚ ತೋಂದಿತ್ತೇರು. ಮತ್ತೊಂದು ಅಂಚಿಂಚು ಪೋಂತೇರು. ಎಂಗಲ ಪಾರ್ಕ್ ಪೂರ ತಿರ್ಗ ದಾಂಡು. ಎಂಗಲ ಶಾನ್ ಬಾಬಾ ಮಲ್ಲ ಆತಿಜೇರ್ ಅಂಚ. ಅದು ಎಂಕುಲಿ ರಡ್ಡು ಜನ ಗೊಬ್ಬಿನಿ ಅಪ್ಪೆಲ್ಲ ಅಮ್ಮೆಲ. ಅಜ್ಜಿ ಗೊಬ್ಬರ ಆತಿಜಿ ಅಂಚ. ಇತ್ತೆ ನಾನು ಮುಲ್ತೊರ್ದು ಬಿದಾಡ್ನು ಗೈಸ್, ಒಂತೆ ಪೊರ್ತು ನೀರ್ ಲೆಗ್ಜಿ, ನೀರ್ಲ ಪೂರ ಆಜೊಂಬ ಇದ್ದುಂಡು. ಆಜು ನತ್ ಮಾರೆ, ಅವು ಜಿಂಜಲ್ ಜಪ್ಪೆ. ಜಿಂಜಲ್ ಜಪ್ಪೆ. ಓ ಅಂದಂದಂದ ಮರುವೈ ತಿಕ್ಕುನ ಪ್ಲೇಸ್ ಅತೆ, ಭಯಾನಕ ಬರುವತೆ ಅಂಚ. ಜಪ್ಪೆಲ್ಗೆತ್ತೆ ಅಂಚ ಜಿಂಜಲ್ ನನ ಅವಡು ಅಂದಂದ ಬಯ್ಯಾನ ಪೊರ್ ಬಯ್ಯಾದ ಪೊರ್ತುಗು ಜಿಂಜೊಂಬ ಬರ್ಪುಂಡು ನೀರು ಅಂಚ. ಸನ್ನಿ ಪೋಯೆ ಶುನು ಪೋಯಪ್ಪ. ನಿಕ್ಲು ಬ ನಿಕ್ಲಿಗೆ ಬರ್ರೈತಂಡ ಈ ಪ್ಲೇಸ್ ಬಲ್ಲಿ ಬಪ್ಪನಾಡ್ದೈಟೆ ನೇಚರ್ ಟೆಂಪಲ್ ಒಂಜಿ ಒಂದು ತಿಕ್ಕೊಂಡು ಫ್ಲಾಟ್ ಎದುರು ಬತ್ತಾರೆ ದಾಂಡಿ ಅನ್ ಪಾಡ್ವೆ ರೂಟುಲ. ಗೈಸ್, ಯಾನ್ ಪಂದಿತ್ತೆ ನಿಕ್ಲೆಗ್ ಇನಿ ಒಂಜಿ ಸ್ಪೆಷಲ್ ಡಿಶ್ ಬರ್ಪುಂಡು, ಆಯ್ತು ಒಂಜಿ ರಿವ್ಯೂ ಕೊರ್ರೆಂಡು ಪಂದ್. ಆ್ಯಕ್ಚುಲಿ ಮೋಮೋಸ್ ಕನ್ಪಿರಂದು ಎಂಕ್ ಗೊತ್ತಿತ್ತಿಜಿ. ಮೋಮೋಸ್ ಕಂತಿರ್ದೆ ಬಣ್ಣ ಎಂಕುಲು ರಡ್ಡ್ ಜನಲ ಟೇಸ್ಟ್ ಮಂದಿಜ್ಜ. ಯಾನ್ ಪಂದಿತ್ತೆ ರಡ್ಡ್ ಜನಲ ಟೇಸ್ಟ್ ಮನ್ ಪಂದಿನ ಒಂಜಿ ಐಟಮ್ ಪತೊಂಬರ್ಲೆ ಪಂದ್. ಅದಕ್ಕೋಸ್ಕರ ಒಂಜಿ ತುಲಿ ಒಂದು ವೆಜ್ ತಂದೂರಿ ಮೋಮೋಸ್, ಬೊಕ್ಕ ಒಂದು non veg chicken momos. Chicken momos. First ಗ್ಯಾನ್ ವೆಜ್ಜಿನ try ಮನ್ಪೆ ದಾಪಂಡ ಎಂಗಲ್ನ ಇಲ್ಲಡು ಇನ್ನು ಹೋಮ್ ಮಿನಿಸ್ಟರ್ ಉಳ್ಳಿರ್ತಲ್ಲ ಯಾರಂತ ವೆಜ್, ಐಕೋಸ್ಕರ ಬೊಕ್ಕ ನಾನ್ ವೆಜ್ ಬರ ತಿಂದು ಅಂತ ಅಶುದ್ಧ ಹಾಕೊಂಡು ಐಕೋಸ್ಕರ ಫಸ್ಟ್ ವೆಜ್ನೇ ಅಂತ ತಿನ್ಪೆ. ಸೊ ವೆಜ್ನ ಟ್ರೈ ಮನ್ಪೆ. ಈ ನಾನ್ ವೆಜ್ನ ಒಂಚೂರು ದೂರ ದಿವನ್ಗ ವೆಜ್ಜಿನ ಕನಕ ಒಂಜಿ ತೆಪ್ಪು. ಫಸ್ಟಿಗೆ ಅಂತ ಚಟ್ನಿಡ್ ಟ್ರೈ ಮನ್ಪೆ. ಒಂದು ಡೌಟು, ಕೊತ್ತಂಬರಿದ ಚಟ್ನಿ ಅಂದು ತುಜಿ. ಶೋಕುಂಡು. ಒಂದು ಚಪಾತನ್ ಮಾತ್ರ ಕಂತು ಬೆಚ್ಚ ಬೆಚ್ಚನೆ ತಿನ್ನೋಡು ನೀನು. ಆ್ಯಕ್ಚುಲಿ ಚಪಾತನು ಉಳ ಫುಲ್ ಕ್ಯಾಬೇಜ್ ಉಂಡು, ಕ್ಯಾಬೇಜ್ ಫ್ರೈ ಮಂದಿರು ಕೊಂಚೂರು ಗ್ರೇವಿ ಹಿಡ್ತುಕ ಎಂಚ ಹಾಕೊಂಡು ಬಂದು ಖಾರ ಖಾರ ಉಂಡು, ಶೋಕುಂಡು. ಎಂಕಾವ ಇಷ್ಟ ಎಂಥದ್ದು ಶೋಕುಂಡು. So non veg try ಮಾಡ್ತೀನ. ವೆಜ್ಜಿಗೆ ಶೋಕುಂಡು. ಖಾರಡೆ ಮುರ್ಕ ತಿನ್ನೋಡು ಹಾಕೊಂಡು ದಬ್ಬಣ ಒಂದು ಚಟ್ನಿ ಐಕ್ ಎಂಕ್ ಇಷ್ಟ ಆಯ್ತು ಅಂಚ ಒಂದು ಶೋಕಾಂಡ್ ಅಂಚ. ಮತ್ತು ಚಿಕನ್ ಒಂಜಿ ಮೋಮೋಸ್ ಉಂಟುಕ ಚಟ್ನಿ ತುಪ್ಪೆ ಚೂರು. ಹ್ಞೂ ಶೋಕುಂಡು. ಅವರ ಗ್ರೇವಿ ತುಕ್ಕ ಕುಡೂರು ತುಪ್ಪೆ ಚೋಕುಂಡು. ವೆಜ್ ಅಂತ ಖಾರ ಇತ್ತು ನಂದು, ಚಿಕನ್ ಅಂತ ಚಪ್ಪೆ ಉಂಟು ಅಪ್ಪುಡು ಇಂಕು ಒಂಚ ಚಪ್ಪೆ ಮತ್ತೆ. ಹಿಂಗೆ ಮಸ್ತ್ ಖುಷಿ ಏನು ಪಂಡ veg day, non veg ಇಂಕ್ ಚಪ್ಪೆ ಚಪ್ಪೆ ಫೀಲ್ ಆವೊಂದುಂಡು ಆತೆ. ಸೊ ರಾಜರ್ ಟ್ರೈ ಮನ್ಪರ ರಾಜರ್ ಬಲ್ಲಿ. ಎಂಕ್ ಅವು ಇಷ್ಟ ಆಂಡ್ ಮಸ್ತ್ ಒಂದು ಇಷ್ಟ ಆಯ್ತು ಇಜ್ಜಿ ಶೋಕಾಂಡ್. ಮೋಮೋಸ್ ಯಾನ್ ಅಂತೂ ಫಸ್ಟ್ ಟೈಮ್ ತಿನ್ನಿ, ಮೇರ್ಲ ಫಸ್ಟ್ ಟೈಮ್ ತಿಂತೀನಿ. ಅಂದ್ ಬೊಕ್ಕ ತೂಕೆ ಎಂಚ ಉಂಡು ವೆಜ್. ವೆಜ್ ತಂದೂರಿ ಅತ್ತೆವು. ಶೋಕ್ ಉಂಟು ತಂದೂರಿ. ತಂದೂರಿ. ಕ್ರಿಸ್ಪಿ ಉಂಟು ಅಂತ. ಕ್ರಿಸ್ಪಿ ಉಂಡು ಅಂತ, ಚಪ್ಪೆ ಉಂಡು ಅತ್ತೆ. ಅಂಡ ಟ್ರೈ ಮಲ್ಪಂದಿನ ಹೊರ ಟ್ರೈ ಮಲ್ಪಲೆ ಒಲ ಯಾನ್ ದೆತ್ತೊಂದಿನ ಅಲ್ಪ ಒಂಚೂರು ಚಪ್ಪೆನ ದಾದನ. ಬೊಕ್ಕ ಬೆಚ್ಚ ಚಪ್ಪೆಲ್ಲ ಅದು ಅಂತ ಬೆಚ್ಚ ಬೆಚ್ಚ ತಿನ್ನೋಡು ಅದೇ. ಅಂಡ ಏನ ಅನ್ಪೇರು ಒಂಜಿ ಐಟಮ್ ತಿಂತ ಜಿಂದು ತಿನ್ನೋಡಾತೆ ಅತ್ತಂದೆ ಬೆರ್ತದಾಲ ಹೆಂಗ್ ಸ್ಪೆಷಲ್ ಗೊತ್ತಾಯ್ತು ಮೋಮೋಸ್ ದಾದ ಸ್ಪೆಷಲ್. ಚಿಕನ್ ಅಂತ ಐಡ್ಲ ಚಪ್ಪೆ ಅವು ಬಂದ ಅವು ತಂದೂರಿ ಉಂಡು ಅಂಚ ಅದು. ಡೌಟ್ ಮೋಮೋಸ್ ಬರ್ಪಿನಿ ಅಂಚ. ಅಂಚನೆ ಆದಿಪ್ಪು, ಎಂಕ್ ಗೊತ್ತುಜ್ಜಿ. ಇಂಕುಲು ರಡ್ಡ್ ಜನ ಫಸ್ಟ್ ಟೈಮ್ ತಿಂತೀನಿ ಅದೇ ಅಂಚ. ಅದು ರಡ್ಡ್ ಜನರ ಟೇಸ್ಟ್ ಒಂದೇ ಜೈತೊರ್ತು. ಒಂದೇ ಟು ಶೋಕ್ ಆಪ್ ಚಟ್ನಿ. ಒಂತೆ ಚಪ್ಪೆ. ಖಾರದೊಟ್ಟಿಗೆ ತಿನ್ನಿ, ಒಂದೊಂದು ಚಪ್ಪೆನೆ ಉಂಡು ರಡ್ಲ. ಖಾರದೊಟ್ಟಿಗೆ ತಿನ್ನೋಡು. ಬೆಚ್ಚ ಚಪ್ಪೆನ್ ಮನ್ಪುಜ, ಒಂತೆ ಖಾರಲ ಒಂತೆ ಚಪ್ಪೆನೆ. ಮೇ ಬಿ ಮೋಮೋಸ್ ಅಂಚನೆ ಪುನದಾದನ. ಆದಿಪ್ಪು. ಆಕ್ಚುಲಿ ಇಂಕ ನೀ ಕುಡ್ಲಾ ಬರೆತ್ತಂಡೆ. ಸೊ ಬನ್ನಗ ಸುರತ್ಕಲ್ on the way ಎಂಕ ತಿಕ್ಕಂಡು ಮೋಮೋಸ್ ಒಂದು ತುಯ್ಯರಪ್ಪ. ತಿಕ್ಕಂಡಿ. ತಿಕ್ಕಂಡು. ಆ, ತಿನ್ಬೋಯ್ನಿ. ಬರದಿತ್ತೇರು ಮೋಮೋಸ್ ಉಂಡು ಒಂದು ಅಲ್ಪ ಅದು ದಾದ ಸ್ಪೆಷಲ್ ಉಂಡು ಕೆನ್ನಾಗ ವೆಜ್ ಒಂದು ತಂದೂರಿ ಕೊನ್ಲೆ ಬಂದೇರು, non veg steam ಕೊನ್ಲೆ ಬಂದೇರು. So ಅಂಚನೆ ಕನತ. ಸೊ ನಿಕುಲ್ ತಿಂತಿನೆಟ್ ಓಲಾಂಡ್ಲ ಬೇತೆ ಲಾಯ್ಕದ ಪ್ಲೇಸ್ ಇತ್ತಂಡ ಪನ್ಲೆ. ಅಡೆಲ ಹೊರ ಪೋದವರ ತೂಪ. ಅದೇ ಅದೇ. ಬಟ್ ಒಂದು ಬೈನ ಅನ್ಪೇರು ಒಂದು ಎಂಕ್ ಎಂಕ್ಲುಗ್ ಹೊರಗು ತಿನ್ಪಿಲಕ ಓಕೆ ಅದು. ತಿನ್ನೋಲಿ. ಟೇಸ್ಟೆಡ್ ತಿನ್ನೋದು. ತಿನ್ನೋಲಿ, ಬಡ ಆತನ ಜೋರು. ಬಡ ಆಗ್ತದೆ ಇತ್ತ ಒಂದು ಪೂರ ಖಾಲಿ ಆಪುಂಡು ಅಂತ ಕನ್ಫರ್ಮ್. ದಕ್ಕುನೇ ಸೇನಿಜ್ಜಿ. ಅಂಚ ಗೈಸ್, ಇನಿತ ಒಂಜಿ ಸಿಂಪಲ್ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಪುಂದೆನ್ವೆ. ಇಷ್ಟ ಆದಿತ್ತುಂಡ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ. ಮೋಮೋಸ್ ನಿಕುಲು ತಿಂದಿತ್ತರಡಲ ಪನ್ಲೆ. ಅಂಚ ಎಂಗುಲ್ ದಾದ ಮಿಸ್ಟೇಕ್ ಮಲ್ತ ಒಲ ಬೇತೆ ಫ್ಲೇವರ್ ದೇತೊನಡ, ಫ್ಲೇವರ್ ಗೊತ್ತು. ಗೊತ್ತುಜಿ. ಪನ್ಲೆ. ಈ ತಂದೂರು ಟೈಪ್, ಈ ಟೈಪ್ ದಾಲ ಬೇತೆ ದಾಲ ಉಂಡ? ಅಂಚನೆ ಪನ್ಲೆ ಇತ್ತುಂಡ. ಅಂಚನೆ ನನ್ನ ಹೊಸ ಹೊಸ ಡಿಶ್ ಲ ಟ್ರೈ ಮನ್ಪು ತಿನ್ನಂದಿನ ಪೂರ. ಸರಿ ಗೈಸ್, ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ. ಆತನ ಟಾಟಾ, ಬಾಯ್.